ತಂಬೂರಿ ನಟಸಾರಥ ಇರುವ ಆಂಜನಕಲೆ ವಿಭಾಗದ ಸುರುತ ಗೆಂದನಂಚಿನ ತಂಡ ಸುಬ್ರಹ್ಮಣ್ಯ ಭಜನಾ ಮಂದಿರ ನೀರು ಮಾರ್ಗ ಬಲೆ ಅವೆಲಕನ ಆಕರ್ಷಕವಾಯಿನಂಚಿನ ಇನಾಮು ಅವೆಲಕನೆ ಆಕರ್ಷಕವಾಯಿನ ಸರ್ಟಿಫಿಕೇಟ್ ಗಣಪತಿ ದೇವೇ ಪಾದವು ಅಡ್ಡಬೂರುನುವೆ स्वामी गणपति महागणपति स्वामी गणपति महागणपति देव गणपति स्वामी गणपति महागणपति तर तर रागा तर महागणपति तर तर रागा तर महागणपति मल्ल गणपति मल्ल गणपति आने मोने मल्ल बंदी आने मोने मल्ल बंदी उच्चु सुके मोतिन कोटुंडु निन्न मयिगे स्वामी गणपति महागणपति स्वामी गणपति महा गौरी गणपति महाशक्ति पार्वती नमान गणपति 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 परशिवने मुल्तादिन गौरी गणपति महाशक्ति पार्वती नमान गणपति शिवगणादि भूतोले ये अधिपति शिवगणादि भूतोले ये अधिपति मुक्कोटि स्वामी गणपति स्वामी गणपति स्वामी गणपति स्वामी गणपति महागणपति स्वामी गणपति महागणपति स्वामी गणपति महा
ಬುದ್ಧಿ ಮಲ್ಲ ಗಣಪತಿ ಆನೆ ಮೋನೆ ಮಲ್ಲ ಬಂದಿ ಆನೆ ಮೋನೆ ಮಲ್ಲ ಬಂದಿ ಹುಚ್ಚು ಸುತ್ತುಗೆ ಮೂಜಿ ಲೋಕ ಕೋಟಿ ಮುಂಡು ನಿನ್ನ ಮಹಿಮೆಗೆ ಸ್ವಾಮಿ ಗಣಪತಿ ಮಹಾಗಣಪತಿ ಸ್ವಾಮಿ ಗಣಪತಿ ಮಹಾಗಣಪತಿ ನಿನ್ನ ಮಹಿಮೆಗೆ ಉಂಡ ದೇವ ಗಣಪತಿ ಸ್ವಾಮಿ ಗಣಪತಿ ಮಹಾಗಣಪತಿ ಸ್ವಾಮಿ ಗಣಪತಿ ಮಹಾಗಣಪತಿ ಸ್ವಾಮಿ ಗಣಪತಿ ಮಹಾಗಣಪತಿ ಬೊಕ್ಕಲ ಪಂತೇರು ರಂಗನ ತುಯ್ಯನದೆಲ್ಲ ಅಂಚಿನ ಹತ್ರ ರಡ್ನೆ ಇನಾಮು ಗೆಂದನಂಚಿನ ತಂಡ ಶಿವರಂಜನಿ ಸುರತ್ಕಲ್. ಶಿವರಂಜನಿ ಸುರತ್ಕಲ್ಗೆ ನಮ್ಮ ಸಂಸದರು ಇನಾಮನ್ನು ಕೊರಡು ಪಡೆದ ವಿನಂತಿ. ಶಿವರಂಜನಿ ಸುರತ್ಕಲ್ ನೆತ ಹೊಸಬೆಟ್ಟು ಸುದೇಶ್ ಹೊಸಬೆಟ್ಟು ಉತ್ತಮ ಹಾರ್ಮಾನಿ ವಾದಕ್ಕೆ ಪ್ರಶಸ್ತಿಲ ಗೆಂದನಾರು 5,000 ರೂಪಾಯಿ ಪಣವು ರಡ್ನೆ ಇನಾಮು ಅವೆಲಕನೆ ಪ್ರಶಸ್ತಿ ಪತ್ರ ಅವೆಲಕನೆ ನೆಂಪುದ ಕಾಣಿಕೆದ ಹೊರಟು ಈ ಒಂಜಿ ಗೌರವವನ್ನು ಸಂದಾಯ ಮಲ್ತೊಂದಿಲ್ಲ. ಇರುವತ್ತೈದು ವರ್ಷದ ಬೊಕ್ಕ ನೆನಪಾಪುನು ತುಳುನಾಡು ತುಳು ಭಜನೆ ಮಲ್ತನು ಪಂತನು ಮಲ್ತನಂಚಿನ ಏರುಂದು ಅಪ್ಪ ಬಾಲಕೃಷ್ಣ ಮಂದಿರ 25 ವರ್ಷದ ಬಕ್ಕಲ್ಲ ಒಂಜಿ ಅಚ್ಚುಕಾಟ ಅದು ಕುದುರ್ ಬರ್ಪುನಂಚಿನ ಒಂಜಿ ಸಂಸ್ಥೆ ಅಂದು ಪಣವಲ್ಲಿ ಬರ್ಪೆ ವರ್ಷ ಈ ಒಂಜಿ ಇಂಕಲ ಬಾಲಕೃಷ್ಣ ಮಂದಿರಕ್ಕೆ ಬೊಳ್ಳಿ ಪರ ಬರ್ಪೆ ವರ್ಷ ಬೊಳ್ಳಿ ಪರಪಲ ಆಯರುಂಡು ಆ ಸಂದರ್ಭಲ್ಲ ಹೊಸ ಆಲೋಚನೆ ಹೊಸ ದೇಕಿಡು ಹೊಸ ಕಾರ್ಯಕ್ರಮ ಮಲ್ಪನಂಚಿನ ಆಲೋಚನೆ ಎಂಕಲ ಬಿಟ್ಟು ಚಿನ್ನದ ದುಮ್ಮುಗು